ಹಾಯ್ ಮಾತೆರೆಗ್ಲ, welcome back to the channel Dream Blogs Kudla. ಇಂದು ಕೈಟ್ ಮೈಕ್ ಉಂಡು ದಾಯೆ ಲಾಸ್ಟ್ ಟೈಮ್ ದ ವಿಡಿಯೋ ಅಂತೂ ಕ್ಲಾರಿಟಿ ಎಡ್ಡೆ ಬೈಚಿ, ಐಕೋಸ್ಕರ ಆ ವಿಡಿಯೋ ಅತ್ತು ವಾಯ್ಸ್ ದ. ಸೊ ಐಕೋಸ್ಕರ ಒಂಜಿ ಟ್ರೈ ಮಲ್ಪುಗ ಅಂದ್. ಸೊ ಇನಿ ಬಾಲಿಡ್ ಸೆಕೆಂಡ್ ಡೇ. ಇನಿ ಪೋವೊಂದುಲ್ಲ ತಂಜುಂಗ್ ಬೆನೋವಾ ಬೀಚ್ ಗ್. ಸೊ ಅಲ್ಪ ದಾದ ಉಂಡು ಪಂಡ ವಾಟರ್ ಸ್ಪೋರ್ಟ್ ಆಕ್ಟಿವಿಟಿ ಮಾತ ಉಂಡು. ಸೊ ತೂಕ ಅಡೆ ಪೋಯಿ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಅಂಚನೆ ಏರ್ ಮಾತ ಪೊಸತ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪುನಕುಲು ಸಬ್ಸ್ಕ್ರೈಬ್ ಮಲ್ಪೊಲಿ. ಅಂಡ್ ಕೋಡೆ ತೋಜ್ಪದಿತ್ತೆ ಎಂಕುಲು ಯಾನ್ ಉಪ್ಪುನ ಹೋಟೆಲ್ ಅಂಚನೆ ವ್ಯೂಸ್ ಮಾತ. ಕೋಡೆ ನೈಟ್ ತೋಜ್ಪೆರೆ ಆತಿಜಿ. ಉಂದು ನಮ್ಮ ಬಸ್ ಅಂಚನೆ ರೆಸ್ಟೋರೆಂಟ್ ಪುಲ್ಯಕಾಂಡೆ ಪರ್ರೆ ಕುಲ್ದೆರ್ ತೋಲಿ. ಅಂಚನೆ ಸೀದಾ ಪೋಂಡ ಅಲ್ಪ ಬೀಚ್ ತಿಕ್ಕುಂಡು. ಸೊ ತೂಕ ಮುಲ್ಪರ್ದ್ ಪಿದಡ್ಗ. ಸೊ ಇತ್ತೆ ಮುಲು ರೀಚ್ ಆತ. ಮುಲ್ಪ ದಾದ ಪಂಡ ಮೊಬೈಲ್ ಅಲೋ ಇಜ್ಜಿಗೆ, ಬಟ್ ಟ್ರೈ ಮಲ್ಪೆ ದಾದ ಮಲ್ಪೆರ ಆಪುಣ ಅಂದ್, ಕೊನೆರ ಆಪುಣ ಅಂದ್. ತೂಕ ದಾದ ಮಲ್ಪೆರ. ಬೀಚ್ ತೂವೊಲಿ, ಫೈವ್ ಆಕ್ಟಿವಿಟೀಸ್ ಫ್ರೀ ಉಂಡು. ತೂಕ ಜೈ. This is the snorkeling. Snorkeling is compulsory to swimming. And then we have a package. Last one, the boat going to the Turtle Island. So ಇಂದು ನಮ್ಮ ಫಸ್ಟ್ the ride start and donut ride. So ದೂರಡು ಕುಲ್ದು ದಾಯ ಕುಲ್ದೆ ಅಂದಾತಂಡು. ಸೊ ತೂವಲಿ, ಇಂದು ನಮ್ಮ ನೆಕ್ಸ್ಟ್ ರೈಡ್ ಜೆಟ್ ಸ್ಕಿ. ಇದು ದಾದ ಪಂಡ ನಂಗೆ ಆಪರೇಟ್ ಮಲ್ಪೆರೆ ಇಜ್ಜಿ, ಅಕುಲೆ ಆಪರೇಟ್ ಮಲ್ಪೆರು. ಒಂಜಿ ರೌಂಡ್ ಹಾಕುದು, ಒಂಚೂರು ದೂರ ಲೆತ್ತೊಂಬೋದು, ಪಿರ ಬತ್ತ ಬುಡ್ಪೇರು. ಸೊ ಇತ್ತಿನೈಟ್ ಒಂಚೂರು ಎಡ್ಡೆ ಆತಿನಿ ರೈಡ್ ಪಂಡ ಇಂದು ಪ್ಯಾರಾಸೈಲಿಂಗ್. ಪ್ಯಾರಾಸೈಲಿಂಗ್ ದಾದ ಪಂಡ ಇಂದಿಟ್ಟು ಜಾಸ್ತಿ ಎತ್ತರದಲ್ಲ ಕೊನೊಪುಜೆರ್, ಜಸ್ಟ್ ಒಂಜಿ ಒಂಚೂರು ಹೈಟ್ ಕೊನೊಪೇರು. ಒಂಚೂರು ಲೈಟ್ ಪೋಡಿಗೆ ಅಂಡ್. ಬೊಕೊಂಜಿ ದಾದ ಪಂಡ ಯಾನ್ ಪ್ಯಾರಾಸೈಲಿಂಗ್ ಫಸ್ಟ್ ಪೋತಿನಿ ಬ್ಯಾಂಕಾಕ್. ಸೊ ಇಲ್ಲೆರ್ದ್ ಮಸ್ತ್ ಹೈಟ್ ಕೊನೊಂದುಲ್ಲೆರ್ ಇತ್ತೆ. ಸೊ ಜಪ್ತ ಒಂದುಲ್ಲೆರ್ ರಿವರ್ಸ್. ಅಲ್ಪ ದಾದ ಪಂಡ ಮಸ್ತ್ ಹೈಟ್ ಕೊನೊಪೆರ್. ಅಂಚನೆ ದಾದ ಪಂಡ ನೇರಿಡ್ ಮುರ್ಕಾದ್ ಪಿರಕಂತ ಬುಡ್ಪೆರ್. ಅವು ಮಾತ್ರ ಆಸಮ್ ಇತ್ತಿನ ಎಕ್ಸ್ಪೀರಿಯನ್ಸ್. ಇದು ನಮ್ಮ ನೆಕ್ಸ್ಟ್ the ride banana boat. ಇಂದೆಡ್ ದಾದ ಪಂಡ ಅಮರ್ ಬನಾನಾ ಉಂಡು. ಅಂಚದ ಬೇತೆ ಕೊಡಿಟ್ ಯಾನ್ ಪೋತಿನ ಇಟ್ಟು ದಾದ ಇತ್ತಿನ ಪಂಡ ಖಾಲಿ ಅವು ಸಿಂಗಲ್ ರೈಡ್ ಇತ್ತು. ಅವೆನ್ ಪೊಂದು ಲಾಸ್ಟ್ ಪಿರಕನ್ನಗ ನೀರು ಕಂತ ಪಲ್ಟಿ ಪಾಡೊಂದಿತ್ತೆರ್. ಬಟ್ ಇಂದೆಟ್ ಅಂಚಿನ ದಾಲ ಇತ್ತೆಜಿ, ಬಟ್ ಮಸ್ತ್ ದೂರ ಮುಟ್ಟ ಪತೊಂಬೋದು ಇತ್ತೆರ್. ಎಡ್ಡೆ ಇತ್ತೆರ್ ಇದು. ಇದು ನಮ್ಮ ನೆಕ್ಸ್ಟ್ ರೈಡ್ ಫ್ಲೈಯಿಂಗ್ ಫಿಶ್. ಇಂಚ ಕೊನ್ಪೆರ್ ಪಂಡ ಒಯ್ತೊಂದು ಪೋದು ಗಾಳಿಡ್ ಕೊನೊಪೆರ್. ಅಲ್ಪ ಒಂಜಿ ನಿಕುಲು ಎದುರು ತೂವೊಂದು ಉಪ್ಪೊಡು. ಆತ್ ಹೈಟ್ ಕೊನೊಪೆರ್, ಬಟ್ ಆತ್ ಹೈಟ್ ನಮನ್ ಕೊನೊತುಜೆರ್. ಜೋರು ಹೈಟ್ ಕೊಂದು ಪಿರಕಂತ ಬುಡಿಯೆರ್. ಅಲ್ಪ ಅವು ಫ್ಲೈಯಿಂಗ್ ಅವು ಎಡ್ಡೆ ಇತ್ತು, ಬಟ್ ನಮ್ಮನ್ನ ಆತ್ ದೂರ ಕೊನೊತಿಜೆರ್ ಐಟ್. ಪಕ್ಕದ ತೂವೊಲಿ, ಆಮೇಟ್ ಉಂಡು ಪ್ಯಾರಾಗ್ಲೈಡಿಂಗ್. ತೂವೊಲಿ ಜೆಟ್ ಸ್ಕಿ ಬತ್ತಂಡು. ಜೆಟ್ ಸ್ಕಿ ಎಲ್ಲ ಉಂಡು. ಐಟ್ ಎಂಕ್ ಖುಷಿ ಆಯಿನ ಅವು ಬಾರಿ ಲಾಯ್ಕ್ ಇತ್ತು ನಾವು. ಒಂಜಿ ರೈಡ್ ತೂವೊಲಿ ಯಾನ್ ರೀಲ್ಸ್ ಮಾತ್ರ ತೂತಿದ್ದೆ. ಇಂದು ರೈಡ್ ಮಾತ್ರ ಸಾಲಿ ಎಡ್ತಲೆ ಕಟ್ಟಿನ. ಅಯ್ಯೋ ದೇವರೇ, ಮುಲು ಮಾತ ತೂಂಡಲ್ಲ ನಿಕ್ಲೆಗ್ ಒಂಜಿ ದಾದ ಸು ತೋಜ್ಪಾವ ಪಂಡ ಮುಂದುವಲಿ ಟೆಂಪಲ್ ಲೆಕ್ಕ ಮಂದಿರ ಅಲ್ಪ ಉಪ್ಪುನು ಶಿವ. ಇಂದು ಮಾತ ಕೊಡಿಟ್ಲ ಉಂಡು ಮೊಗಲ್ ರಾಜನ ಏರಂದು ಗೊತ್ತಾಯ್ತು ಮಾತ್ರ. ವನಸ್ತ ಬೊಟ್ಟಾಂಡ್ ತೂವಲಿ ಮುಲು ವನಸకు ದಾದ ಮಾತ ಉಂಡು ಒಂದು ತೂಕ ಟ್ರೈ ಮಲ್ಪುಗ. ಸಲಾಡ್, ಪಾವ್ ಭಾಜಿ ಉಂಡು, ಅಂಚನೆ ಬಿರಿಯಾನಿ, ಮೇ ಬಿ ದೋಸೆ ಮಲ್ತು ಬರ್ತೇವೆ, ಸಾಂಬಾರ್, ಚಿಕನ್ ಬಿರಿಯಾನಿ, ಪಾನಿಪುರಿ ಉಂಟು. ಸ್ಟಾರ್ಟ್ ಮಾಡ್ಬೋದು. ಪಾನಿಪುರಿ, ಮಸಾಲ ಪುರಿ, ಚೋಲೆ. ಮಾತ ಪೊಡಿಟು ಎಂಟ್ರನಗ ತಿಕ್ಕುನು ದೇವರನ್ನ ತಿಕ್ಕೊಂಡು ಪಿರವು ತೂವಲಿ ತುಲೆ.